ನಮಸ್ತೆ ಮಾತೇರಿಗ್ಲಾ ಎಸ್ ಜೆ ಫ್ಯಾಮಿಲಿ ಲಾಗ್ ಮಾತೇರಿಗ್ಲ ಸ್ವಾಗತ. ತುಲೆ ಮಸ್ತ್ ಎಣ್ಣೆ ಪಾಡ್ನಿ ಅಂತ ರೆಕ್ ಪಂಡ ಈ ಸಿಕ್ಕಿಕ್ ಡ್ರೈ ಡ್ರೈ ಆಪುಂಡು ಪೂಜಾಲ್ ಪೂರ ಐಕ್ ಎಣ್ಣೆ ಪಾಡ್ಲ ತಂಪ ಆಪುಂಡು ಒಂದು ತುಲೆ ತಜಿನಿ ಎಣ್ಣೆದ ಪಸೆ ಮಗಲಿನ ತುಲೆ ಬ್ಯಾಗ್ ಪತ್ತೊಂದು ಪೂಪುನಿಗೆ ಇಂಕ ರೋಡ್ ಸೈಡ್ ಬುಡಿಯರ ಪೋಡಿಗೆಲ್ಲ ಹಾಪುಡು ತುಲೆ ಬಾಯ್ ಬಾಯ್ ಪಂಡೊಂದು ಪೋಪುನಿ ನಮ್ಮ ಪೋಪತ್ತೆ ಅಂಚೇನೆ ದೂರ ಇರು ದೂರ ಇದು ಮಾತ್ರ ಇರಿ ಪ್ಯಾರ ನನ್ನ ಪ್ಯಾರ ಅಪ್ಪುಜಿ ಪುಯ್ ದೂರ ಬೆಲೆ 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 ಪುಯ್ ಪೋ ಹಾಯ್ ಬಲ್ಲೆ ಹಾಯ್ ಹಾಯ್ ಬಲ್ಲೆ ಯಾನ್ ಬ್ಯಾಗ್ ಪತ್ತೊಂದು ಪೋನ ಆಲೆ ತಂದತ್ತದ ಐಕಲೈತೆ ಪಿರ ಪಾರೆ ಯಾನು ನೆಟೆ ಬುಡಿ ಇರಲ್ಲ ಪೌಡಿಗೆ ಹಾಕೊಂಡು ರೋಡ್ ಸೈಡ್ ಅತೆ ಅಂಚ ನನ್ನ ಬಾಕಿಲ್ ಪಾರ್ದು ಉಲಾಯ ಅಲ್ಲ ಗೊಬ್ಬ ಒಂದಿಪ್ಪು ನೆಲೆಗೆ ஞானல ಗೊಬ್ಬ ಒಂದಿಪ್ಪು ಅಲ್ಲ ಉಲಾಯ್ಡು ಅಂಚೈತೆ ನಾನು ಒಂಚೂರು ಪಡ್ತಾನ ನಿದ್ರೆ ಇರ್ತೀನಲ್ಲಿಗೆ ಚೆಪ್ಪ ಹೊಡಲೇನು ಅಂಚ ತೊಲೆ ಮುರೆಂದ ಕುಕ್ಕು ಒಂತೆ ಉಪ್ಪುಡು ಬಾರ್ದಿತ್ತ ಒಂತೆ ನಾ ಪೆಂಡು ಕೊನೆ ಅಂಚ ಹಾಗೆ ನಮಗೇನೆ ಮೂಗು ಹಾರ್ದಿತ್ತೀನಿ ಅವು ಹಾಗೆ ಭಾರಿ ಇಷ್ಟ ಉಪ್ಪಾಡು ಬಂಡ ಉಪ್ಪಾಡು ಖಾಲಿ ಅನ್ನಟ ಉಪ್ಪಾಡು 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 ಅಂದು ಒಕ್ಕ ಮನಿ ಪೂಜಿ ಅಂಚ ತಾತ ಸಿಕ್ಕಿತ್ತಲೆ ಕಾಂಡೆನೆ ಬೇಕಾರುಂಡು ಕ್ಯಾನ ಒಂಜಿ ಚೂರು ಎಳ್ಳು ಪಾರ್ದಿ ಬುದುಲೇರೆಂದು ನೆಕ್ ಬೆಲ್ಲಲ ಏಲಕ್ಕೆಲ್ಲ ಪಾರ್ದು ನಾನೊಂಜಿ ಸ್ಮಂತಿ ಓಡುಂಡು ಅಂತೆ ಬಯ್ಯಾನಾಗ ಕೋಲ್ಡ್ ಆಪುಂಡು ಖುಷಿ ಆಪುಂಡು ಪರಿಯಲೆ ಕೋಲ್ಡ್ ಪರ್ಕಂದೆ ಆಪುನಂಡ ಕೋಲ್ಡ್ ಮಸ್ತ್ ಎಡ್ಡೆಲ್ಲ ಹತ್ತು ಅಂಡ ಅರ್ಜೆಂಟ್ ಉಪ್ಪ ಏಜಿತ್ತು ವೆದರ್ಗೆ ಅಂಚ ಆತಂದು ಮುಖ ನೀ ದಾದಪ್ಪನ ನೀರೆಂಡು ಮೂರು ನೆತ್ತೊಂಜಿ ಪಲ್ಯ ಮನ್ಪುಗ ಅಂದು ಕೋಡೆ ಒಂತೆ ಕೋರಿ ದಿತೀತೈತೆ ಐತ ಇನಿ ಕಬಾಬ್ ಮನ್ಪೊಡೊಂದು ನೆತ್ತೊಂಜಿ ಪಲ್ಯ ಅಲ್ಲ ಐತೊಂಜಿ ಕಬಾಬ್ಲ ಮಂತಂಡ ಯಾವುದು ಇನಿಕ್ ಅಂಚ ಮೂರು ಕೋಡೆದಾಗ ಸಿಕ್ಕಿನಿ ಪುಂಡಿ ಬಂದಿತ್ತು ಎಡ್ಡೆ ಹಾಪುಂಡು ಒಂದು ಅಂಚ ಇನಿ ಕಚ್ಪಿಜ್ಜಿ ಕೋಡೆದ ಕೋರ್ದ ಕಚ್ಪಿಜ್ಜಿನಿ ಖಾಲಿ ಆತನ ಅಂಚ ಬೊಕ್ಕ ಎನ್ನ ಹಸ್ಬೆಂಡ್ ಲಂಚಿನ ಕಾಂಡೆ ಟಿಫಿನ್ ಕೊನು ಬೇರತೆ ಅಂಚ ಕಜ್ಪು ಖಾಲಿ ಹಾಪುಂಡು ತುಲೆ ಕಾಂಡೆದಂತೆ ಬಾಜನುಂಡು ಐನು ಪೂರೈತೆ ತೆಕ್ಕೊಡಿತೆ ನನ್ನ ಮಗಲ್ಲ ಜೆತ್ತಲು ಬೊಕ್ಕೊಂಜಿ ಪೀರೆದ ಪಲ್ಯ ಪುರ ಮನ್ಪೊಡು ಮತ್ತೆ ಬೇಗ ಬೇಗ ಬೇಲೆ ಅಂಡ ಬೈಯಡೆ ನನಗೆ ಬಂದಾಗ ಒಂಚೂರು ಎಕ್ಸಾಮ್ ಉಂಡತ್ತಿತ್ತೆ ನಾನು ಓದವಲಿಂದ ಓದಿರೆ ಭಾರಿ ಕಷ್ಟ ಐತದೆ ಜೋಕ್ಲೆಗೆ ಓದುನೇ ಇಜ್ಜಿರು ನಮ್ಮ ಕೈತಲ್ ಉಂಡ ಮಾತ್ರ ಓದಿನಿ ಅಂಚ ಈಕ್ಯಾನ ಬೇಗ ಬೇಗ ಬೇಲೆ ಮಂತ ಕೈತಲ್ ಒಂಚೂರು ಫುಲ್ ಬೇರೆ ಪನ್ನಾಗ ಶಾಲೆ ಇಡ್ಲೈತೆ ರಿವಿಸನ್ ಕೊರೋ ಒಂದು ಇಪ್ಪೇರು ಅಂಚ ಶಾಲೆಡು ಓದು ನೆಮ್ಮ ಅಂದು ಜಿನ್ನ ಬಂಗ ಹಾಕೊಂಡು ಕೈತಲ್ಲ ಮಲ ಅಂಚ ಓಕೈತೆ ನಮ್ಮ ಮಗಲ್ಲ ಅಕ್ಕಂಡ ಅಲ್ಲಲ್ಲ ಬೆರಿಯ ಬೋಡ ಹಾಕೊಂಡು ದಯಪಂಡ ಇತ್ತೆ ಎಲ್ಲಿ ಅತೆ ಇಂಜಿನ ಹಾಡಲ್ಲ ತಿಕ್ಕನೇನು ಬಾಯಿಗೆ ಪಾಡೋದು ಮತ್ತೆ ಇಪ್ಪಲಿಜಿಂದ ಕುಯ್ಜಿಂದ ಅಂಚ ಕೆನ್ನೊಂಜಿ ಬರಿಯಸ್ತುಲೆ ಪುಗೆಲ್ಡು ಕಿತ್ತೆ ಸೆಕೆಕ್ ಬರಿಯಸ್ ಪುಗೆಲ್ಡೆ ಬೋಡ ಹಾಕೊಂಡು ಗಡಿ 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 ಬೆಗರ್ వచ్చాರೆ ಪೀಪು ನಾಡೊಂದು ಭಯರ ಹಾಪುಜಿ ಐಕ್ ಪುಗೆಲ್ಡೆ ಪಾಡ್ನಿ ಅನ್ ಬರಿಯಸ್ ಅವು ಸಾಕಾದ ಪೂಪುನಪ್ಪ ಬಯ್ಯಾನಾಗ ನಮಕ್ ಉಲಾಯ್ ಕುಲ್ಲುದು ಸೆಕೆ ಎಂದು ಪಾಪ ಕೆಲವು ಇದೇ ಪೂರು ಬೆನ್ಕುನಕ್ಕೆಲ್ಲ ಪೂರ ಪಾಪ ಮಸ್ತ್ ಎಣ್ಣಿನಾಗ ಒಂದು ಹಾಕೊಂಡು ಇನ್ನ ಪೊಪ್ಪ ಲಂಚೇನೆ ಮೇಸ್ತ್ರಿ ಬೇಲೆ ಪೂಪುನಿ ದುಂಬುಡಿ ಬೇಲೆ ಮನ್ಪುಜ ಮತ್ತೆ ಎಣ್ಣಿನಾಗ ಒಂಜಿ ಹಾಪುನ ಆತೆ ಪಾಪ ಅದ ಮನ್ಪುನಿ ಸಂಸಾರ ನಡೆಪೋಡ ಅಂಡ ಇದು ಪಿದೆ ಪೋದು ಬೇಲೆ ಮನ್ಪೊಡೆ ಹಾಪುಂಡು ದಾಲ ಮನ್ಪು ಲೆಕ್ಕ ಇಜ್ಜಿ ಇಜ್ಜ ಇನ್ನೊಂದು ದಿಕ್ಕಿದೆ ನಾನು ಜ್ಯೂಸ್ ಮಂತದ ಬೊಕ್ಕೊಂಜಿ ಪೀರೆ ಮೂರ್ದು ಪಲ್ಯ ಮಂತಂಡ ಬೊಕ್ಕ ಬೇಲೆ ಮೆಲಾನೆ ಅವೊಂದು ಪೋಪುಂಡು ಪೂರ ನನ್ನ ಪೀರೆ ಮೂರ್ಗ ಅಂದ ತೊಲೆ
ಲತ್ತು ಪೀರೆ ಮಾತ್ರ ನೆತ್ತ ನಾರ್ದ ಚಟ್ನಿ ಮನ್ಪೇರು ಕೆಲವು ಯಾಲ್ನ ಚಟ್ನಿ ಮನ್ಪೆ ಖಾಲಿ ಒರೊರ ಕರಿ ಪುಂಡತಿ ಇನ್ನೇಂಡ ಕಬಾಬ್ ಉಂಡತಿ ಬುರ್ಚಿಂದ ನೆತ್ತ ನಾರನ ಒಂಚೂರು ಬೇಯ್ಪೋಡು ಬೊಕ ಬೇವ್ರೆ ಸೊಪ್ಪು ಪೂರ ಪಾಡುಡೈಕ್ ಎಡ್ಡೆ ಹಾಪುಂಡು ನೆತ್ತ ಚಟ್ನಿ ಕಾಯಿ ಮೆಣಸು ಪಾಡ್ದು ಮನ್ಪೊಡು ಶೋಕ್ ಹಾಪುಂಡು ಇಂತ ನಾರು ಎಡ್ಡೆ ಚಟ್ನಿ ಕಡೆ ತಿಂದುಂಡ ಅಂಚ ಯಾನಿ ನಿತ್ಯ ಮನ್ಪುಜಿ ಲತ್ತುಂಡು ಮಾತ್ರ ಪೀರೆಂದೆ 3 ಗಂಧ ತುಲೆಂಚ ಕಟ್ ಮಂತದಿಯೆ ನೆಟ್ ಶೋಕ್ ಹಾಪುಂಡು ಕಟ್ ಮಂತರೆ ಇಂಚ ಉಲಾಯಿ ಪಾಡ್ದೆ ಇಂಚ ಮಂತಂದು ನಾನದೆ ಕಟ್ ಹಾಪುಂಡು ಅಂಚೆನೆ ಕಟ್ ಮಂಪುನು ಏಪಲ ಎಲ್ಲಿ ಎಲ್ಲ ಹಾಪುಂಡು ಪಕ್ಕ ಪಕ್ಕ ಎಲ್ಲ ಹಾಪುಂಡು ಅಂಚೆ ಇನ್ನೊಂಜಿ ನನ್ನ ಕಟ್ ಮನ್ಪುಗ ಮಧ್ಯಾಹ್ನ ಪೀರೆದ ಉಪ್ಪು ಕರಿ ಅದು ಒನಸು ಮಂತ್ ಜೆತ್ತಿನಿ ಮತ್ತೆ ಸರ್ಪುಡು ಪಾರ್ದಿತ್ತೆ ಕುಂಟು ನಾನೈತೆ ಒಂಚೂರು ಅರ್ದುಡು ಅವು ಶೋಕ್ ಕೂರೆ ಬಿಟ್ಪುನೊಂದು ಅಂಚೆತ್ತೆ ನನ್ನ ಮಗ್ಗೆಲ್ಲ ಬತ್ತೆ ನಾನು ಏನ ಯೂನಿಫಾರ್ಮಲ್ಲಿ ಉಂಡತೆ ಒಟ್ಟು ಗರ್ದಲೆಕ್ಕ ಹಾಪುನೊಂದು ಐತೆ ಒಂಚೂರು ಅರ್ದುಡು ಬತ್ತೀನಿ ನಾನು ಇಂಚ ಬಯ್ಯ ಹಾಪುಂಡು ಒಂದಿಜ್ಜಿ ಓಲೆ ನಿಕ್ಲಿ ಕೊಂಚ ಸ್ವಲ್ಪ ಗಿಡುಗನ್ನು ತೋಚ್ಕೊಳ್ತಿಲ್ಲ ತೂಜುನೆ ಗಿಡುಗಿ ಮನ್ಪೆ ಅಲೆ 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 ಒಂದುಂಡು ಏನಂಚ ವೀಡಿಯೋ ಮನ್ಪುನಾಗ ಅಲ್ಪ ರವ ಒಂದಿತ್ತಲೆ ಅಂಚ ನಾನೈತೆ ಎರಡು ಕುಂಟಾಡ್ತದೆ ಅಂದು ತುಲೆ ಸರ್ಪುಡು ಪಾರ್ದಿತ್ತೆ ನಾನೇನೊಂಜಿ ಅರ್ಧಗ ತುಲೆ ಕಬಾಬುಗ ಏನು ಮೊರೆತೀಕ ಅಂದು ಬರ್ತೀನಿ ಯಾನಿತ್ತೆ ಮಸಾಲೆ ಪಾಡ್ನಾಗ ತುಪ್ಪೇರ ಅಂಡೆ ಯಾನಿಂದೆ ಈ ಮಸಾಲೆ ಪಾಡ್ನಿ ತುಲೆ ಚಿಕನ್ ಅರುಣದಕ್ನ ಚಿಕನ್ ಕಬಾಬ್ ಮಸಾಲ ನೆಕ್ ಒಂಜಿ ತೆತ್ತಿಲ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ನೆಕ್ ಪೂರ ಪಾಡ್ದೇನೆ ಇಂಗ್ರೀಡಿಯೆಂಟ್ಸ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬೊಕ್ಕ ಒಂಚಿ ಯಾನೊಂಚೂರು ಕಾರ್ನ್ಫ್ಲವರ್ ಪಾಡ್ದೆ ಒಂಜಿ ಸ್ಪೂನ್ ದಾತ್ ಬೊಕ್ಕ ನೆಕ್ ದಾಲ ಪಾಡಿ ಎರಿಜ್ಜಿ ಐಟೆ ಉಂಡು ಪೂರ ತೆತ್ತಿಲ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ಲ ಆಂಡ ಕಾರ್ನ್ಫ್ಲವರ್ ಏನು ಪಾಡ್ನಿ ಎಷ್ಟ್ರ ಅಂದು ಬೊಕ್ಕಂದಿಲ್ಲ ಈತ್ತುಂಡು ಕೂಡಿದ ಕೋರಿ ಒಂಜಿ ಅರ್ಧ kg ಅವು ಈತ್ತುಂಡು ನೆನ್ನಿತ್ತೆ ಮೊರಿತೀಕ ಮೊರಿತಿ ದಾಂಡು ತುಲಿ ನನ್ನ ಒಂಚೂರು ಎನ್ನ ಮಗನ ಕೈತಲ್ಲ ಒಂಚೂರು ಕುಲ್ಲೋಡು ಒಂದು ಓದಿಯರ ಇಜಿಂಡ ಓದುಜಿ ಒಂದು ಬೊಕ್ಕ ನನ್ನ ರಾತ್ರಿಗೆ ಕಾಯ್ಪೆರೆ ಅಂದು ಮುಂಚ ಮೀದು ಪುರಾಂಡ್ ನಾನೊಂಜಿ ಕಬಾಬ್ ಫ್ರೈ ಮನ್ಪುಗ ಅಂದು ಬರ್ತೀನಿ ಅಂಚ ಎಣ್ಣೆ ದೀತೆ ಕಾಯ್ದುಂಡು ಎಣ್ಣೆ ಕಾಯಂದುಂಡು ನೆಕ್ಕಿದೆ ಬುಡ್ಕ ಫ್ರೈ ಆಗೋದುಂಡು ಕಾಯ್ತದ ಅಂಡುತ್ತಲೆ
ಹೆಂಚಾಕಲು ಮಾಡ್ತೇನೆ ಅರುಣದಕ್ಕಲ ಮಸಾಲದ ಪುಡಿ ಎಡ್ಡಾತಂದು ಬೋಂದಕ್ಕಲ್ನೆಲ್ಲ ಮಸಾಲ ಪುಡಿ ಎಡ್ಡೆಂಡು ಕಬಾಬ್ ಮಂದರ ಶೋ ಕಾಪುಂಡವುಲ ಒಂದು ಈ ಸರ್ತಿ ಒಂಜಿ ಅರುಣದಕ್ಕಲ್ನ ಕಂತೀನಿ ಎಡ್ಡೆ ಹಾಪುಂಡ ತೂಕ ಅಂದು ಎಡ್ಡೆ ಹಾಪುಂಡುಂದುಲ ಬೊಕ್ಕ ದಾದ ಪಂಡ ಒನಸ್ ಮನ್ಪುನೆಂಕುಲು ಏರ್ ಮಾತ ಎನ್ನ ಚಾನಲ್ನ ತೂಯರ ಅಟ್ಲ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂತ ಪನ್ಪುನೆ ಅನ್ನತೆ ಈ ವಿಡಿಯೋ ಇಷ್ಟ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಾಯ್.